ಹೇ ಗಾಯ್ಸ್ ಮಾತಿರಲಿಲ್ಲ ಗಡ್ನೆಡ್ದತ್ತನ ಹೊಸ ಒಂಜಿ ವ್ಲಾಗ್ಗೆ ಸ್ವಾಗತ ಗೈಸ್. ಸೊ ಗಾಯ್ಸ್ ಕಾಂಡೆ ಕಾಂಡೆ ಲಕ್ಕದು ಒಂಜಿ 5:30 ಗಂಟೆ ಲಕ್ಕದು ನಮ್ಮನೆ ದೇವಸ್ಥಾನ ಒಂಜಿ ಪೋದು ದೇವೇರ್ನ ಒಂಜಿ ಪೊರ್ಲು ಒಂಜಿ ಕೈ ಮುಗಿದು ಒಂಜಿ ಕೈ ಪಾಯಸ ಮಂತ ಒಂದು ಬತ್ತದು ನಮ್ಮ ತೋಟಡಿ ಇಂಚ ಪ್ರಕೃತಿ ರಮಣೀಯವಾಯಿನಂಚಿನ ಸಲಟ ನಡಪ್ಪುನಾಗ ಅಂಚಿ ಇಂಚಿ ಹಿಡಿದು ಪೂರ ಶೋಕು ಪಕ್ಕಿಲ್ಲ ನಾದ ಅಂಚನೆ ಒಂಜಿ ಕೊಂಚ ದಾದನೋ ಒಂಜಿ ಫೀಲ್ ದುಬೈಡ್ ಅಂಚಿ ಇಂಚಿ ನಿಕ್ಲೆಗ್ ಗಾಡಿದ ಸೊರಕೇನಿಗೆ ಎಂದು ಹೊರನೆ ನಮ್ಮ ಮೂಲ ಪಕ್ಕಿದ ಬೊಕ್ಕ ದಾದ ಅನ್ಪುನು ಒಂಜಿ ಒಂಜಿ ವೈಬೇ ಬೇತೆ. ಸೊ ನೆಟ್ಟಿತೆ ನಾನು ಮುಕ್ತ ದೇವಸ್ಥಾನದ ಕೈ ಮುಗಿದಾಂಡು ನಂಚನೆ ನಾಗದೇವ್ರ ನಡೆ ಬೈ ಅವ್ರಲ್ಲ ಕೈ ಮುಗಿಕ್ಕ. ಸೊ ಜಸ್ಟ್ ಒಂಜಿ ನಿಕ್ಲಂಜಿ ನಮ್ಮೊಂಜಿ ನಡ್ತುಂಡು ಬೋಪುನ ತೋಟದ ಒಂಜಿ ವ್ಯೂ ತುಲೆ ಭಾರಿ ಶೋಕ್ ಉಂಡು ತುಲೆ ಎತ್ತು ಶೋಕದ ವ್ಯೂ ತುಲೆ. ಎಸ್ ಗೈಸ್ ನಮ್ಮ ಊರ್ದಕ್ಲಿಗೆ ಒಂಜಿ ಏಪಲ್ ಒಂಜಿ ಸಿಂಪಲ್ ಟಿಪ್ ಅಂತೆ ಟಿಪ್ ನತ್ತು ನಮ್ಮ ಹೆಣ್ಣು ಮತ್ತೆ ಗೊತ್ತಿದ್ನಾಗ್ಲಿಕ್ಕು ನಮ್ಮ ಎಂಚ ಪಂಡ ಗೈಸ್ ದೈವಾರಾಧನೆ ದೈವ ದೇವೇರ್ನ ಏಪಲ ನಮಗೆ ಸಹಾಯ ಬೋಡು ಗೈಸ್ ದಯ ಪಂಡ ನಮ್ಮ ಲೈಫ್ಡ್ ಅಚೀವ್ಮೆಂಟ್ಸ್ ಬರ್ಪುಣ ಪಂಡ ಐತ ಮೈನ್ ರೀಸನ್ ದೈವ ದೇವರನ್ನ ಆಶೀರ್ವಾದ. ಸೊ ಅಕ್ಕಲ್ನ ಆಶೀರ್ವಾದ ಇಜ್ಜನೆ ನಮ್ಮ ಕೊಯ್ಕಲ್ಲ ಎದುರು ಪೋಯಾರ ಬುಜಿ ಕರೆಕ್ಟ್ ಅದ. ಸೊ ಅಕ್ಕಲ್ನ ಆಶೀರ್ವಾದ ನಮಗೆ ಏಪಲ್ಲ ಬೋಡು. ಸೊ ಐಡ್ದದು ಇತ್ತೆ ನಮಗೆ ಕಲ್ಪಾಂಡ ಬೇತ ಆಪ್ಷನ್ ಉಪ್ಪುಜಿ ಒಂಜಿ ನಮಕ್ ಅಬುದಾಬಿ ಟೆಂಪಲ್ ಪೋಡು ಅವತ್ತಿನ ಜಬಲಲ್ಲಿ ಟೆಂಪಲ್ ಪೋಡು ಅವಲಾತು ನೋಡ ಬರ್ದುಬೈ ಟೆಂಪಲ್ ಪೋಡು ಕರೆಕ್ಟ್ ಅದ. ಸೊ ನಮ್ಮ ಊರುಡುಪುನಗ್ಲಿ ಏಪಲ ಆಯ್ಜಿ ಬಂಡಲ ಅಟ್ಲೀಸ್ಟ್ ಹೊರಾಂಡಲ್ಲ ನಮ್ಮ ದೈವಸ್ಥಾನಗ್ ಪಕ್ಕ ದೇವಸ್ಥಾನಗ್ ಮಾತ ಪೋಡು ಪೋದೊಂಜಿ ಕೈ ಮುಗಿಯೋಡು ದಯ ಬಂಡ ನಮ್ಮ ಗುರು ಹಿರಿಯರ್ನಕ್ಲಿ ನಮಕ್ಕಾದೊಂಜಿ ಬುಡ್ದು ಪೋಯಿನ ಲೆಗಸಿ ಬಂಡ ನಮ್ಮ ದೈವಾರಾಧನೆ ಪಕ್ಕ ದೇವಸ್ಥಾನ ಹೋಪುನ ಅಂಚೆ ನಿಕ್ಲ ಗ್ರಾಮ ದೇವರನಕ್ಲ ಪಕ್ಕ ಕೆಲವೇರ್ನಕ್ಲಿಗೆ ಇಲ್ಲದ ದೇವರು ಉಪ್ಪುಂಡು ಮಾತೆಕ್ಲ ಕೈ ಮುಗಿಂಡ ಐತ ಆಶೀರ್ವಾದ ಎತ್ತಿನ ಮಾತ್ರನೇ ನಮಕ್ ಲೈಫ್ಡ್ ಎದುರು ಪೋಯಾರ ಆಪುನು ಅಚೀವ್ಮೆಂಟ್ಸ್ ಮನ್ಪೇರ ಆಪುನು ಕರೆಕ್ಟ್ ಅದ. ಸೊ ತಪ್ಪಿತಂದ ಇದ್ಲಿ ಓಕೆ. ಸೊ ಕೆಲವರಿಗೆ ನಾ ಪಂಡ ಇಷ್ಟ ಅಂದ ದಯ ಬಂಡ ದಾದ ಜೋಕುಲಟ್ಟಿಗೆ ತಕ್ಲಿ ಮತ್ತ ಪನ್ಪುನು ಅಂಚ ಬಂದತ್ತು ಓಕೆ. ಸೊ ಇತ್ತೆ ನಾಗದೇವರ ನಡೆ ಪೋಯಿ ನಮಕ್ ಕಣ್ಣು ತೋಜುನ ದೇವೇರು ಪಂಡ ನಾಗದೇವರು. ಸೊ ನಮಕ್ ಮುರಣಿ ನಾಗರಪಂಚಮಿಂದನೆಲ್ಲ ಬರ್ರೆ ಆತುಜಿ. ಸೊ ಇತ್ತ ಕೈ ಮುಗಿದ್ ನಮ್ಮ ಪೋಯಿಲ್ಲದು ಓಕೆ ಎಲ್ಲ ಎಸ್ ಗೈಸ್. ಸೊ ನಮ್ಮ ತೋಟ. ಸೊ ಮೂಲ ತೋಟದ ನಡು ಹುಟ್ಟು ನಮ್ಮ ನಾಗನ ಬನ ಉಪ್ಪುನು ಮೂಲು ನಾಗರ ಪಂಚಮಿಯಿಂದ ಪಕ್ಕ ಮತ್ತು ಜನ ಫುಲ್ ಉಪ್ಪೇರು ನಮ್ಮ ಕುಟುಂಬದ ಮಾತ ಬರ್ಪೇರು ಬತ್ತದ ಮೂಲು ತಂಬಿಲ್ಲ ಮಾತ ಆಪುನ ತಂಬಿಲ್ಲ ಸೇಪುರ ಅಂಚನೆ ಸುತ್ತಲ ತೋಟ ಕಂಪ್ಲೀಟ್ ತೋಲಿ ನಿಕ್ಲಿಗೆ. ಗೈಸ್ ನಮ್ಮ ಊರು ಭಾರಿ ಶೋಕು ಗೈಸ್ ದಾದಲ ಬನ್ನಿ ಅಂಚಿ ಇಂಚಿ ಪೂರ ತೋಟ ಒಂಥರ ಖುಷಿಯೇ ಬೇತೆ ಇಂಚಿನ ಫೀಲಿಂಗ್ ಒಂಜಿ ಕಾಂಡೆ ಲಕ್ಕದ ಇಂಚ ಬರ್ರೆ ಅಯ್ಯವ ಶೇ ಮಜನೇ ಬೇತೆ. ಸತೆ ಪೋಯ್ನಮ್ಮ ಪೋದು ನನ್ನ ಪಾಯಸ ತಿನ್ನೋದು ಪಾಯಸ ಟೈಮ್ ದೇವರ ನಮ್ಮ ಪ್ರಸಾದ ಏಪಲ್ ನಮ್ಮ ನೋವು ಬಂದ್ರೆ ಬೆಲ್ಲಿ ಕರೆಕ್ಟ್ ಅಲ್ಲ. ಸೊ ನಾನು ಡಯಟ್ ಇತ್ತೇನಲ್ಲ ಒಂಚೂರು ಸಫರ್ ಆಗ್ತಂದು ದೇವರನ ಪ್ರಸಾದ ಏನು ತಿಂಟೆ ಆಕೆ ಬೆಲ್ಲ ಹೊಡೆದು ಉಪ್ಪೇರು ಒಂಜಿ ನಮ್ಮ ಶಾಸ್ತ್ರ ದೇವರನ್ನ ಒಂಜಿ ಪ್ರಸಾದನೇ ಒಂಥರ ಭಯಂಕರ ಟೇಸ್ಟು ಆ ಟೇಸ್ಟ್ ಒಂಜಿ ನೆಕ್ಸ್ಟ್ ಲೆವೆಲ್ ಅಂಚ ಓಕೆ. ಸೊ ಇದು ಪೋದು ನಮ್ಮ ಪ್ರಸಾದ ತಿನ್ಕ ಓಕೆ ತಿಂದಿದ್ದು ಬೊಕ್ಕ ತುಕ್ಕ ಅದನ್ನು ವಾಟ್ ನೆಕ್ಸ್ಟ್ ಬಂದು ಎಲ್ಲ ಹಬಿಬಿ. ಸೊ ನಮ್ಮ ಬನ್ನಿ ಆಲ್ವೇರು ಮೂಲರು ಬನ್ನಿ ಆಲ್ವ ಹಲೋ ಹಾಯ್ ಹಳ ಹಳ. ಸೊ ಐತೆ ಬಲಿ ಮೂಲಿ ಅಂಜಪ್ಪುನು ಮೂಲು ಬನ್ನಿ ಮೂಲು ರಾಕಿ ಚಾಕ್ಲೇಗ್ಲ ಅಂದಿ ಫ್ಯಾನ್ ಬೋರ್ಡು ಅಂಚನೆ ಮೂಲು ಎ ಸಿ ಬೋರ್ಡು ಕರೆಕ್ಟ್ ಗೊತ್ತು ಓಲಿ ಎ ಸಿದ ಗಾಲಿ ಬರ್ಪುನು ಒಂದು ಐತೆ ಐಟೆ ಬತ್ತುಗುಲ್ವೇ ಕಾಂಡನಾಗ ಚಲ್ಲಿಯತ್ತಾಯನ ಕಾಂಡ ಐನೇ ಮುಕ್ಕಲೆ ಲಕ್ಕದೀನಿ ಪಡಿಕೆ ಇರ್ಬೋದು ಅಂದಪ್ಪೋ ಚುಂಗುಳು ಚುಂಗೋಳು ದಾದ ದೇವಸ್ಥಾನಕ್ಕೆ ಹೋದತ್ತನು ಅಂದು ಗೈಸ್ ಇಂದು ದೇವಸ್ಥಾನದ ಪ್ರಸಾದ ನಮ್ಮ ಶಾಸ್ತ್ರೇಶ್ವರ ದೇವಸ್ಥಾನದ
ಬೆಲ್ಲದ ಪಾಯಸ ಒಂದು ಅಂಚನೆ ಶಕಿಲಂಡಿ ಕೂರ್ನ ನಮ್ಮ ಅಡ್ಡಿ ಮಂಜಲ್ ತಿರುತ್ತೆ ಅಡ್ಡಿ. ಸೊ ರಡ್ಡಿಲ್ನ ತಿನ್ಕ ಓಕೆ. ಸೊ ಎಪ್ಪಲ ಆ್ಯಸ್ ಯೂಶುವಲ್ ಸ್ಟಾರ್ಟಿಂಗ್ ವಿತ್ ನಮ್ಮ ದೇವರನ ಪ್ರಸಾದ. ನೋ ಕಮೆಂಟ್ಸ್. ಏರು ಹಾಂ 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 ಪರಿಚಯಲ್ಲ ಅಂದು ನಮ್ಮೆಲ್ಲೂ ರಡ್ಡು ಪುಚ್ಚ ಉಂಡು, ಒಂಜಿ ನಾಯಿ ಉಂಡು. ಒಂಜಿ ಪುಚ್ಚೆ ರಡ್ ನಾಯದ ಪುಚ್ಚದ ಬದರ ಬಿಲ್ಲಿ ಪೊಪ್ಪ ಇಂಚಿದ ವಾಶ್ರೂಮ್ ಪಪ್ಪನ ಅಂಚಿದ ವಾಶ್ರೂಮ್ ದೇವಿನ ಅಂಚ ಇನಿ ದೇವಿ ಇಂಚಿದ ವಾಶ್ರೂಮ್ ಪೋತುನು ಅಂಚ ಬಿಲ್ಲಿ ಪಪ್ಪ ಉಲೈ ಪೋತುನು ಬಂದು ಪಿದೈ ವೆಯ್ಟಿಂಗ್. ದೇವಿ ಪಿದೈ ಬರ್ತದೆ ದೇವಿಗೆ ಸಾರಿ ಪರಿಂಚು ಹೋಯ್ತು ಅಲ್ಲಿಗೆ ಕಂಡೆ ನಿಂದು ಹೇಳೋ ಅಂತ ಆಡೆ ಬಾಳ ಅಂತ ಅಡ್ಡಿಯಲ್ಲ ಸೂಪರ್. ಅವಾಗ ನಾನು ಪರ್ಪ ಗಾಡಿ ತೆಕ್ಕೊಡು, ಗಾಡಿ ತೆಕ್ಕೋದು ಬೋದೊಂಜಿ ಎಲ್ಲಿಡೆ ದಾಡಿ ಶೇಪಿಂಗ್ ಮತ್ತು ಮಲ್ಪೊಡು. ಅವಾದ ನಮ್ಮ ಸಾಯಿ ವಿನ್ಯನೊಂಜಿನ ಎಂಗೇಜ್ಮೆಂಟ್ ಅಂಚೆ ಪೋಯರುಂಡು. ಓಕೆ ಯೋ ಬಣ್ಣ ಒಂದು ಹಲೋ ಹೇಳು ಬ್ರೋ. ಹಲೋ ನಮಸ್ಕಾರ ಗೈಸ್. ಬಗೋ ಒಂಜಿ ಹಲೋ ಪ್ಲೀಸ್, ಬಗೊಂಜಿ ಹಲೋ ಮುಚ್ಚ. ಎಸ್ ಗಾಯ್ಸ್, ಸೊ ದೇವಸ್ಥಾನ ಮತ್ತೆ ಪೋದಾಂಡಿತ್ತೆ ನನ್ನ ಯಾನ್ಲ ಪಪ್ಪಲಿತ್ತು ಒಂಜಿ ನಮ್ಮ ಎಂಗೇಜ್ಮೆಂಟ್ ಫಂಕ್ಷನ್ ವಿನ್ಯನದ ಸಾಯಿ ವಿನ್ಯನ. ಸೊ ಮುಲ್ತು ಬಿಸಿ ರೋಡು 8 ನಿಮಿಷ ಕೊಡು ಇನ್ನ ಬ್ಯಾಕ್ ಕುಜಲ್ ದೋಜಲ್ಲಿರ್ನ ಅಯ್ಯ ಬಾ ಪಪ್ಪನ ತಿರ್ತು ಮುಟ್ಟ ಬೈದಿನಿ ಎಲ್ಲ ಬೈಜಿ ಲೆಂತ್. ಓಕೆ ಗೈಸ್, ಸೊ ನಮ್ಮಿತ್ತೆ ಪೋಯಿ. ಸೊ ಪಪ್ಪ ಡ್ರೈವಿಂಗ್ ಏನು ಚೂರು ಫ್ರೀ ಆಯ್ತು ಫುಲ್ಲೊನ್ನೆ. ಸೊ ಯು ವಾಂಟ್ ಟು ಸಿ ಮೈ ಡ್ಯಾಡ್ಸ್ ಡ್ರೈವಿಂಗ್ ಸ್ಕಿಲ್ ಇತ್ತು ತೋಜ ಮುಲ್ ಎಟ್ಟೆ ಮಿತ್ತ ಬೋನಾಗ ಮುಲ್ ಫುಲ್ ಜಿಗ್ ಆಪುಂತುಲೆ ವೆಯ್ಟ್ ಆ್ಯಂಡ್ ಸಿ. ಸೊ ಗೈಸ್ ಒಂದು ನಮ್ಮ ನೆಟ್ಟೆ ಟರ್ನ್. ಸೊ ಮೂಲ ಆ್ಯಕ್ಚುಲಿ ಎನ್ನ ಒಂಜಿ ಟರ್ನ್ ಇಟ್ಟು ಪೋಪುಜಿ ಪಪ್ಪಗ ಡೈಲಿ ಪೋದು ಪ್ರಾಕ್ಟೀಸ್ ಅದು ಒಂಜಿ ಕಟ್ ಮಲ್ಪೇರು. ಸೊ ನಮ್ಮ ರೋಡ್ ಆ್ಯಕ್ಚುಲಿ ಇಂಚ ಫುಲ್ಲು ಮುಲ್ತದ್ದು ಐಟೆ ಮುಟ್ಟ ಕಾಂಕ್ರೀಟ್ ಉಂಡು ಒಂದು ಐತೆ ಹಿಡಿದು ಬೊಕ್ಕ ನನ್ನ ಫುಲ್ ಪರ್ಫೆಕ್ಟ್ ಆಫ್ ರೋಡಿಂಗ್. ಬೆಲ್ಟ್ ಮಾಡುವ ಅಯ್ಯೋ ಅಯ್ಯ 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 ಅಯ್ಯಮ್ಮ ಗೈಸ್ ಒಂದು ಬರ್ರೆ ಗೈಸ್ ಫುಲ್ ಮಲ್ಲ ಚಡಾವು ನೆಟ್ಟಾತ ಪರ್ಫೆಕ್ಷನ್ ಪೋಯಿನ ಗುಂಡಿಗೆ ಡಿಮ್ ಮದಿರ್ತದೆ ಅವ್ರು ನೋಡ್ತೀನಿ ಫ್ರೆಂಡ್. ಓ ಮೈ ಗಾಡ್ ಎಸ್ ದಟ್ಸ್ ಮೈ ಡ್ಯಾಡ್ ಪ್ರೆಸೆಂಟಿಂಗ್ ಇನ್ ಫ್ರಂಟ್ ಆಫ್ ಯು. ಸೊ ಐಕ್ ನಮ್ಮ ಪೂರ ಡ್ರೈವಿಂಗ್ ಲೆಜೆಂಡ್ಸ್ ಆತನು ಕಾರಣ ಅವು ನಮ್ಮ ಬ್ಲಡ್ ಹುಡುಕ್ನು. ಸೊ ನಮಗೆ ಗಾಡಿ ಬಿಡ್ರೆ ಅತಿ ಇಷ್ಟ. ಸೊ ನಮ್ಮ ಇಂಚ ಚಡ ಹುಡ್ಕೊಂಡು ನಮಗೆ ಬಾಕಿದ ಪೂರದ ಹತ್ತು ಕೇರೆ ಆಪಿಚಿ. ಓಕೆ ಸೊ ಬಗದೀಗ